ಡಿಸ್ಟರ್ಬ್ ಆಗಿ. ಓಕೆ ಓಕೆ ಇದು ಕಂಟಿನ್ಯೂ ಪ್ಲೀಸ್. ಸರಿ ಅವೇ ಪಕ್ಕಿ ರಾವೊಂದುಂಡು ಪನ್ಪೆನಂಚಿನ ಒಂಜಿ ಪದ್ಯ ವಿಶೇಷವಾದ ಜೋಕ್ಲೆಗ್ ಆಕಾಶಡು ವಿಮಾನ ರಾಪುನ ಒಂಜಿ ತೂನಗ ಬಾರಿ ಖುಷಿ ಆಪುಂಡು. ಬಹುಶಃ ನಮ್ಮಲ ಇಲ್ಲಿ ಅಪ್ಪನಗ ಅಂತನ ಇತ್ತೆ ಮಲ್ಲಕ್ಲ ಅದಲ ವಿಮಾನ ರಾಪನ ತೂದು ಬಾರಿ ಖುಷಿ ಪಡೆಪ ಅವು ವಿಮಾನ ಪೋಪುಣ ಅವರ ಕಣ್ಣು ಬಾಯಿ ಬುಡ್ದು ಅವರ ಮಿತ್ತು ತೂಪ ನಮ್ಮ ಜೋಕ್ಲಂತ ವಿಮಾನ ರಾಪನನು ಬಾರಿ ಶೋಕುಡು ಐನ ಅನುಭವಿತಂದಿರ್ ಆ ವಿಮಾನ ರಾಪನಂಚಿನ ಸಂದರ್ಭ ಅಂಚಾದ ಆ ವಿಮಾನ ರಾಪನಂಚಿನ ಒಂಜಿ ಸಂದರ್ಭ ಎನ್ನ ಕಣ್ಣಿಗೆ ಬೂರಿನೇನು ಯಾನು ಈ ರೀತಿ ಪಕ್ಕಿ ರಾವೊಂದುಂಡೊಂದು ಪದ್ಯ ಬರೆ ವಿಶೇಷವಾದ ಪಕ್ಕಿ ರಾವೊಂದುಂಡೊಂದು ತುಳುತ ಈ ಶೀರ್ಷಿಕೆ ಅಂತೂನಾಗ ಬೇಂದ್ರನ ಒಂಜಿ ಪದ್ಯದ ಇಂಕ ನೆನಪಾಪುಂಡು. ಹಕ್ಕಿ ಹಾರುತ್ತಿದೆ ಎಂದ ಬೇಂದ್ರೆ ಒಂಜಿ ಪದ್ಯ ಬರಿತಿದೆ. ಹಕ್ಕಿ ಹಾರುತ್ತಿದೆ ಎಂದ ಕನ್ನಡ ಪದ್ಯ. ಆ ಪದ್ಯ ಒಂದು ಎನ್ನ ಹೆಡ್ಡಿಂಗ್ ಮಾತ್ರ ಪಕ್ಕಿ ರಾವೊಂದುಂಡು ಒಂದು ವಿಮಾನ ಬಲಿಪುನಂತೂದು ಬರಿತೇನಂಚಿನ ಪದ್ಯ ನಾನು ಓದನ್ ಪೋಪೆ. ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ ಬಾನೊಡಲ್ಪ ದಾದ ಅವು ರಾವೊಂದುಂಡು. ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ ಬಾನೊಡಲ್ಪ ದಾದ ಅವು ರಾವೊಂದುಂಡು. ಮುಗಲು ದೊಟ್ಟು ಗೊಬ್ಬೊಂದು ಪೋವೊಂದುಂಡು. ಗೊಯ್ ಪಂಪಿ ಶಬ್ದ ಕೇನೊಂದುಂಡು. ಮುಗಲು ದುಟ್ಟು ಗೊಬ್ಬೊಂದು ಪೋವೊಂದುಂಡು. ಗುಯ್ ಪಂಪಿ ಶಬ್ದ ಕೇನೊಂದುಂಡು. ಐಟು ತೂಲೆ ಮಲ್ಲ ರೆಂಕೆ ಉಂಡು. ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು. ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು. ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು. ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು. ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು. ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು. ಅಪ್ಪೆ ಈರು ಬನ್ನಗ ತೋಜಂದಾಂಡು. ಅಪ್ಪೆ ಈರು ಬನ್ನಗ ತೋಜಂದಾಂಡು. ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು. ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು. ಪಂಡು ಜಿಂಡ ಬುಡಯ ಯಾನು ಸೀರೆ ಸೆರಂಗು. ಪಂಡು ಜಿಂಡ ಬುಡಯ ಯಾನು ಸೀರೆ ಸೆರಂಗು. ಪನ್ಪೆಯಾನು ಎಂಚಿನಂದು ಕೇನ್ಲೆಣ್ಣ. ಪನ್ಪೆಯಾನು ಎಂಚಿನಂದು ಕೇನ್ಲೆಣ್ಣ. ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ. ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ. ಇಂಚ ಕಡೇಕ್ ಜೋಕ್ಲೆಗ್ ಇಮಾನನ ತೂನಗ ಒಂಜಿ ರೀತಿದ ಚೋದ್ಯ ಅಂಚಾದ್ ಅಪ್ಪೆ ಅಪ್ಪೆ ಅವು ದಾದ ರಾವೊಂದುಂಡು ಸುರುಕು ತೂನಗಂತೂ ದಾದಂದೇ ಜೋಕ್ಲೆಗ್ ಗೊತ್ತಾಪುಜಿ. ಅಂಚಾದ್ ಜೋಕ್ಲು ಪ್ರಶ್ನೆ ಮಲ್ಪುನ ಮೂಲಕ ತನ್ನ ಕುತೂಹಲನು ಕೇನು ನಂಚಿನೊಂಜಿ ಸಂದರ್ಭನ ಆ ಪದ್ಯಡ್ ಸೃಷ್ಟಿ ಮಲ್ತೊಂದು ಕಡೇಕ ಆ ಪದ್ಯದ ಕಡೇಕ್ ಅಪ್ಪೆ ಆ ಜೋಕ್ಲಿನ ಪ್ರಶ್ನೆಗೆ ಬಾಲ್ಯದ ಪ್ರಶ್ನೆಗೆ ಉತ್ತರ ಕುರ್ಪಿನಂಚನೆ ಈ ಪದ್ಯ ಉಂಡು. ಪದ್ಯ ಅವು ಅಪ್ಪೆ ಮಿತ್ತು ದಾದ ರಾವೊಂದುಂಡು. ಇಂಚಿನ ತೂಲೆಗೆ ಐಟ್ ರೆಂಕೆ ಉಂಡು. ಅವು ಗುಯ್ ಪನ್ಪನಂಚಿನ ಶಬ್ದ ಮಲ್ತೊಂದುಂಡು. ಪಕ್ಕಿದಂಚನೆ ಪೋವೊಂದುಂಡು. ಇಂಚ ಮಾತ ಒಂಜಿ ಬಾಲೆ ಕೇನೊಂದು ಕೊನಗ ಅಕೇರಿಗ್ ಅಪ್ಪೆ ಐಕ್ ಉತ್ತರ ಕೊನಂಚಿನ ಸಂದರ್ಭ. ತೂಲಣ್ಣ ತೂಲ ಬಾಲೆ ಅವು ಎಂಚಿನ ಪಂಡ ಅವು ಮಿತ್ತಿರಾಪಿನಂಚಿನ ಇಮಾನ ಅಂದ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಲ್. ಇಂಚ ಇಮಾನದ ಬಗ್ಗೆ ಕುತೂಹಲಡು ಆಕಾಶದ ಮಿತ್ತು ತೂಯಿನಂಚಿನೊಂಜಿ ಬಾಲೆ ಪ್ರಶ್ನೆಕೇನೊಂದು ಪೋನಗ ಅಕೇರಿಡ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಿನಂಚನೆ ಈ ಪದ್ಯ ರಚನೆ ಆತಂದು ಪಕ್ಕಿ ರಾವೊಂದುಂಡು ಪನ್ಪಿನಂಚಿನ ಪದ್ಯ.